ಮಾರ್ನಿಂಗ್ ಮಾತ್ರೆಗಳ ಕರಾವಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಕಾಂಡೆ ಗಂಟೆ ಆತನ ಎನ್ಮ ಕಾಂಡೆದ ಹೊರತ ಬೇಲೆ ಅಂಡ್ ಕುಂಟಾರ್ದ ಅಂಡ್ ಚಾಪರಿಯೆ ಇತ್ತೆ ಬಾಲೆ ಚಾಪರೊಂದಲ್ಲೇ ಪಪ್ಪಗಲೆತ್ತ ಚಾಕುರಡು ಪಪ್ಪ ಇತ್ತೆ ಪೋಪೇರು ಬೇಲೆಗೆ ಇನಿ ಗಂಜಿಮಟ್ಟ ಸಾರಿ ಕೈಕಮ್ಮಡ್ಗ ಊಜಿಂಡು ಗಣಪತಿನಿ ವಿಸರ್ಜನೆ ಅಂಚಾದು ಅರಲ್ಪನ ಇದೆ ಬೇರೆ ಮಲ್ಪನು ಒಂಚಾದ ಬೇರೆ ಉಂಡಾರೆ ಗಂಚಾದ ಪೋಪೇರು ಬೇಗ ಇನ್ನು ಕಾಂಡೆ ಕೋರ್ದ ಕಾಟಾಡು ಪಾತೆರೆಲ್ಲ ಆಪಜಿ ಮುಲ್ಪ ಫುಲ್ ಕೋರಿ ಬುಲಿಪು ನಾನೇ ಓಕೆ ಇನ್ನು ಇದಾದ ಪೂರ ಆಪುಂಡು ಬಂದು ನಾನು ಶೀರ್ ಮಲ್ಪ ಪಪ್ಪಾಗ ಚಾಕೊರ್ಕ ಹಾಯ್ ಅತ್ತು ಹಿರೇಗ ಟೂರ್ ಉಂಡುಗೆ ದೂರ ಬರ ಕಾಶಿ ಅಯೋಧ್ಯ ಒಂದು ವಾರ ಅಮ್ಮಲ್ಲಿ ತವರೇಜ ಅಮ್ಮ ಟಿಕೆಟ್ ಆಯ್ತು ಅಮ್ಮ ಬಿಡ್ಚೋಂಡು ಅಮ್ಮ ಒಂದೇ ಆಂಬರ್ ಪೊಡಿ ಆಪುಂಡು ಎಂಕ ಒಂಜಿ ಟಿಕೆಟ್ ಏರನೆ ಪಂತನ ಎಣ್ಣ ಇಲೆಕ್ತರ ಅಂತ ಹೋಯಿದ್ದು ನಾನು ಪೋಲೆ ಪೋಲೆ ನೆಕ್ಸ್ಟ್ ಟೈಮ್ ಅಮ್ಮಲ್ಲೇ ತೋಲೆ ಆವಾ ಓಕೆ ಮುಲ್ತುಲೆ ಎನ್ನ ಒಂದು ಮಗನ ಫೋಟೋ ಅಮ್ಮನ ಪುಲ್ಯಲೇನ ಫೋಟೋ ಮೂಲುಂಡು ಮುಲ್ಪ ಒಂದು ಮೆಗ್ದಿನ ಬಾಲ್ಯದ ಫೋಟೋ ಒಂದು ಅಕ್ಕನ ಮಲ್ಲ ಮಗನ ಫೋಟೋ ಮುಲ್ತುಲೆ ಒಂದು ಎನ್ನ ಪಪ್ಪಮ್ಮನ ಫೋಟೋ ಒಂದು ಅಕ್ಕ ಗಿಫ್ಟ್ ಕೊಡ್ತೀನಿ ಅಕ್ಕನ ಫೋಟೋ ಇಜ್ಜಿ ಬಂದೆ ಎನ್ನ ಪಪ್ಪಮ್ಮನ ದುಮ್ಮದ ಫೋಟೋ ತುಲಿ ಅನ್ ಶೇರ್ ಮಲ್ಪೆ ತುಲಿ ಏತು ಪೊರ್ಲಿತ್ತೇರು ಒಂದು ಎನ್ನ ಪಪ್ಪಮ್ಮನ ದುಮ್ಮದ ಓಲ್ಡ್ ಫೋಟೋ ಇತ್ತೆ ಎಂಚೊಲ್ಲೇರು ಅಕ್ಕಲು ದುಮ್ಮೆ ಎಂಚೊಲ್ಲೇರು ನಿಕ್ಲೆ ಗೊತ್ತಾಪುನು ಏತು ಪೊರ್ಲಿತ್ತೇರು ಇತ್ತೆ ಅಮ್ಮಂದು ನಾ ಬೇಜಾರಾಪುನು ಮಸ್ತ್ ಅಂಚ ಆತೇರಾರು ಬಾಯ್ ಅಂಗಡಿ ಬಿ ಹೋ ಈ ದೂರಮೇ ಎಂಪಿದಾಡಿಯಲ್ಲಿ ಇಜ್ಜಿಯಾ ಆರು ಪೋಪ್ ಪೂಜಾರ 6 ಇಂಚ್ ಪೋದ್ ಬರ್ಪೇರು 6 ಮುಲ್ಪನೆ ಅಲ್ಪನೆ ಪೋದ್ ಬರ್ಪೇರಿಗೆ ಅಲ್ಪ ಪೋದ್ ಬರ್ಪೇರಿಗೆ ಅಲ್ಪ ಅಲ್ಪ ಒಂಜಿ ಅರೆಗ ಒಂಜಿ ಕುಜಲ್ ದೆಪ್ಪರ ಪೌರುಂಡಿಗೆ ಅವೇ ಸರಿ ಕೊರಡಿಗೆ ಅಲ್ಲ ಚಿಂಟು ಸರಿ ಸೆಕೆಂಡ್ ಕೊರಡಿಗೆ ಮುಲ್ಪ ಎಂಕಲ್ಲ ಓಡು ಇಲ್ಲದ ಪೂರ ಪೋತುಂಡು ಒಂಜೇನು ಮುಟ್ಟುಂಡು ಒಂಜಿ ತುಚ್ಚರ ಬರ್ಪುಂಡು ಅಂಚ ಆತನು ಒಂದು ಮುಲ್ಪ ಸಿಟೌಟದ ಓಡು ಪೋದು ಫುಲ್ಲು ತೋರೊಂದಿತ್ತನು ಅಂಚದ ಮೆಗ್ಗೆ ಪೋತೆ ಸರಿ ಮಲ್ಪರೆ ಓಲ ಮುಟ್ಟುಲಾಕಿಜ್ಜಿ ಫುಲ್ಲು ಒಂದು ಅವನುಂಡು ಪಂಡ ಪೂರ ಜಾಡ್ದನು ಓಡು ಅಂಚದ ಪಾಪ ಅಡೆಗಡೆಗೆ ಅಡ್ಜಸ್ಟ್ ಮಲ್ತದೆ ಒಂದುಲ್ಲೆ ಮುಲ್ಪ ಕಾಣೆನ ಜೋರು ಬರ್ಸ ಶುರುವಾತಂಡು ಬಿಡೊಂದೇ ಇಜ್ಜಿ ಬರ್ಸ ಓಕೆ ಅಮ್ಮ ಉಲೈ ಅಡಿಗೆ ಸ್ಟಾರ್ಟ್ ಮಲ್ದೇರು ಪೊಯ್ಯಿ ಅರಿಗೆ ಹೆಲ್ಪ್ ಮಲ್ಪುಗ ಏನಾಲ್ ತಂದುಲ್ಲಾರು ಕೋರಿಗೆ ಸಾಮಾನು ಕೊತ್ತಂಬರಿ ಫ್ರೈ ಮಾಡಿ ತಂದುಲ್ಲೇರು ಈತು ಕೋರಿದ ಸಾಮಾನು ಈತು ಕೊತ್ತಂಬರಿ ಹತ್ತು ಓ ಹಾಂ ಒಂತೆ ಒಂದು 6-5 ಮೆಪ್ಪತ್ತು ದೀಪಿನಿ ನೆಕ್ಸ್ಟಿಗೆ ಮೀನಿಗೆ ಬರ ಫ್ರೈ ಮಲ್ತ ಬಾಡ್ನೇಕ್ ಫ್ರೈ ಮಲ್ತಿ ನಾನು ಲಾಯ್ಕ್ ಹಾಕೊಂಡು ಬಂದೆ ಸ್ವಲ್ಪ ಮುಂಚೆಲ್ಲ ಪೊತ್ತಿತ್ತೇನು ಕೋರಿ ಬೈಜೆ ನಾನಲ್ಲ ಮೆಗ್ಗೆ ಪೋತೆ ಕನೆಯರೆ ಇಂಚ ಜಸ್ಟ್ ಸಾಮಾನು ಫ್ರೈ ಮಲ್ ತಂದುಲ್ಲೇರು ಬತ್ತಂಡ ರಪ್ಪ ಪಾಡ್ದು ಕಜ್ಜಿ ಮಲ್ಪಲ್ಲಿ ಅತ್ತ ಮಾಡ್ತಾರೆ ಓಕೆ ಅಮ್ಮನ ಕಾರ್ಬೇನೆ ಅಮ್ಮ ಕಾರ್ಬೇನೆ ಕೂಡ ಒಂದು ಒಂತೆ ಚೂರಣ್ಣ ಕಮ್ಮಿ ಆಯ್ತಾ ಹಾಂ ಒಂತೆ ಕಮ್ಮಿ ಆತನಿಗೆ ಅವ ಅಂಚೆನೆ ನಿಕುಲು ಮಲ್ಪುಲೆ ಲಾಯ್ಕ್ ಹಾಪುಡು ಯಾಲ ಒಂಜಿ ಯೂಟ್ಯೂಬ್ ಚಾನಲ್ ತೂದೆ ಮಲ್ದಿನಿ ನಿಕುಲ ಮಲ್ಪುಲೆ ನಂಜಿ ಪೂರ ತಿಂದುಂಡ ಐತೆ ಮರಿಯಲ್ಲ ಜಾಸ್ತಿ ಆತೆ ನಂಜಿ ತಿಂದಿನಿ ಅಂಚದು ಅವು ಲಾಯ್ಕ್ ಹಾಪುಡು ಒಂಥರ ಉರಿಯೋನಿತ್ತನ ಉರಿಯುಜಿಗೆ ಓಕೆ ನನ್ನ ಕೋರಿ ಬತ್ತಾವಡು ಕೋರಿ ಬತ್ತಿಯೋಕೆ ತಿಕ್ಕುವೇನೆ ಪೊಪ್ಪ ಕೋರಿ ಮೀನು ದೆತ್ ಕೊರಿಯರು ಮೆಗ್ಗೆಡ ಹಂಚ ಮೆಗ್ಗೆ ಪತ್ತೊಂಬತ್ತೆ ಮೀನು ಮುಲ್ಪ ಮಲ್ಲ ಮಲ್ಲ ಬಂಗುಡು ದೆತ್ ಕೊಡ್ತೇರು ಮಲ್ತದೆ ಕಡಪುಡ್ದೇರು ಪಪ್ಪ ಮೀನು ಒಂದು ಕಿಲೋಕ್ಕೆ ಏತಂದು ಗೊತ್ತುಜ್ಜಿ ಪಾಪ ಮಲ್ತದೆ ಕಡಪುಡ್ದೇರು
ನಾನು ಐತೆ ನೀನು ಮಲ್ಪೋಡು ಏನ ಮಲ್ಪುನೊಂದು ಗೊತ್ತುಜಿ ಬೊಕ್ಕ ತೂಕ ಏನ ಮಲ್ಪುನೊಂದು ಅಮ್ಮ ಒಂಜಿ ಬಾಜನ ಪಾಡ್ದೇರು ಮೀನು ಮಲ್ಲ ಮಲ್ಲ ಮೀನು ಫ್ರೆಶ್ ಮೀನು ಮುಲ್ಪ ಕೋರಿ ಕಂದೇರು ಒಂದು ಕೋರಿ ಒಂಜಿ 2-3 kg ದಾತುಂಡು ಕೋರಿ ಇಂದುಲ ಗೊತ್ತುಜಿ ಎಂಜಿನ ಮಲ್ಪುನು ಬಂದೆ ತೂಕ ಅಮ್ಮ ಡಿಸೈಡ್ ಮಲ್ಪುವೆರು ಜೋರು ಬರ್ಸ ಬರೋದು ಉಂಪಿದಾಯಿ ಕೈದೆ ಹತ್ತಿಜಿ ಅಮ್ಮ ಬಂಡೇರು ಕೋರಿದ ಪುಳಿ ಮುಂಚಿ ಮಲ್ಪುಗ ಒಂತೆ ಕಬಾಬ್ ಮಲ್ಪುಗ ಮೀನು ಗಸಿ ಮಲ್ಪುಗ ಬೊಕ್ಕ ಮೀನು ಫ್ರೈ ಮಲ್ಪುಗ ಅಂದ ನಾನು ಪಂಡೆ ಆತತ್ ಐಟಮ್ ಮಲ್ಪುನ ಬುರ್ಚಿ ಒಂಜಿ 2 ಬಗೆ ಯಾವ ಪಂತು ಐಕ್ ಎನ್ನ ಮರ್ಮಯ್ಯಗೋಸ್ಕರ ಮಲ್ಪುನ ಬಂಡೇರು ಸೊ ಅಮ್ಮ ಕೋರಿ ಮುರೊಂದುಲ್ಲೇರು ಯಾನ್ ಮುಲ್ಪ ಆರೆಪು ಪೂರ ಕಡೆ ಆರು ಸಾಮಾನು ಜೆತ್ತು ಕುರಿಯೇರು ಮುಲ್ಪ ಕೋರಿ ಬೇಯರ್ದಿತ್ತೇನು ನಾನು ಆರೆಪು ಕುಟ್ಟುಗ ಪುಳಿ ಮುಂಚಿ ಮಲ್ತೊಂದುಲ್ಲೇನು ಕೋರಿದ ಓ ವಿಡಿಯೋಲ ಹೆಂಗೆ ಶೇರ್ ಮಲ್ಪರ ಆಯ್ಚಿ ದಯ ಪಂಡ ಮಸ್ತ್ ಐಟಮ್ ಮಲ್ಪರ ಎತ್ತಿನದೆ ಜದ್ ವಿಡಿಯೋ ಓವುಲ ಮಲ್ಪರ ಆಯ್ಜಿ ಇಂಕ ರೆಸಿಪಿ ಶೇರ್ ಮಲ್ಪರ ಆಯ್ಜಿ ಮುಲ್ಪ ಟೇಸ್ಟ್ ಮಲ್ಪರಿಗೆ ಒಂತೆ ಕಜಿಪ್ಪು ಕೊದ್ಯನಾಗ ನಿಂಕುಲು ದೆತ್ತು ದೀಯ ಓಕೆ ಇಂಗ್ಲ ಅಡಿಗೆ ರೂಮ್ ಬ್ರೈಟ್ನೆಸ್ ಇಜ್ಜಿ ಪಂಡ ಲೈಟ್ ಅಂತ ಪವರ್ ಕಮ್ಮಿ ಆಗ್ತದೆ ಹಂಚದು ಟೇಸ್ಟ್ ಮಲ್ತು ಅಂತ ಮಸ್ತ್ ಲಾಯ್ಕ್ ಆಗ್ತದೆ ಪರಿಮಳ ಹುಟ್ಟೊಂದುಂಡು ಗಸಿ ಮುಡಿ ಮುಂಚಿ ಗಸಿ ಕೋರಿದ ಪುಳಿ ಮುಂಚಾಯಿ ಲಕ್ಕನೆ ಮುಲ್ಪೆನ ಕಬಾಬ್ ಮ್ಯಾರಿನೇಷನ್ ಮಲ್ತಿಯೇ ದಯಪಂಡ ಟೈಮ್ ಇಜ್ಜಾಂಡ ಮಸ್ತ್ ಟೈಮ್ ಆತನ ಪಂಡ ಏನ ಮೆಗ್ಗೆ ಕೋರಿ ಕನಾನಗನೆ ಲೇಟ್ ಆದಿತ್ತಂಡು ಪಂಡ ಕೈಕೊಂಬಡು ಫುಲ್ಲು ರಶ್ ಇನಿ ಅದಾದ ಪಂಡ ಫುಲ್ಲು ಮಾತೆರೆಲ್ಲ ನಾನ್ ವೆಜ್ ಜೊತೆ ಅಂಚದು ಕೋರಿಯದ ಅಂಗಡಿ ಮಸ್ತ್ ರಶ್ ಇತ್ತನ್ಗೆ ಜದ್ ಮುಲ್ಪ ಬೇಗ ಬೇಗ ಮ್ಯಾರಿನೇಷನ್ ಮಲ್ತಿ ಒಂದುಲ್ಲೆ ಒಂಜಿ ಸೈಡ್ ಮೀನುಗ್ಲೇನ ಮ್ಯಾರಿನೇಷನ್ ಮಲ್ತಿ ಒಂದುಲ್ಲೆ ಕಬಾಬ್ದ ಪೇಸ್ಟ್ ಹೆಂಗಾತು ಇಷ್ಟ ಐಜಿ ಹೆಸರಾರ್ದ ಹೆಂಗಾತು ಜಾಸ್ತಿ ಇಷ್ಟ ಆಯ್ಜಿ ಬಟ್ ಮೀನ್ದ ಪೇಸ್ಟ್ ಮಸ್ತ್ ಲಾಯ್ಕ್ ಉಂಡು ಖುಷಿ ಆಣೆ ಇಂಕ್ ಟೇಸ್ಟ್ ಲಾತೆ ಲಾಯ್ಕ್ ಉಂಡು ಓಕೆ ಹೆಂಗೆ ಐಟಮ್ ಪೂರ ರೆಡಿ ಆಂಡ್ ಅಮ್ಮ ಅಮ್ಮ ಬಂದ್ಬಿನಿ ಯಾನ್ ಇಕ್ಕತ್ತು ಮಲ್ದೀನಿ ಎನ್ನ ಮರ್ಮೈ ಬರ್ಪೇನಿ ಯಾನ್ ಮಲ್ದೀನಿಂದ ಇಜ್ಜಿ ಎಂಕತ್ತ ಮಲ್ದೀನಿ ಅರ್ನ ಮರ್ಮೈಗಂದು ಮಲ್ದೀನಿಗೆ ಎಂಕ್ ಬತ್ತನವೇ ಕೋರಿ ಬೊಕ್ಕ ಕೋರಿ ಸಾರು ಒಂಜಿ ಟೊಮೆಟೊ ಸಾರು ಮಲ್ಪೇರು ಅತ್ತೆ ಅರ್ನ ಮರ್ಮೈ ಬರ್ಪೇನು ಮಾತ್ರ ಈತ ಬಗ್ಗೆ ಐಟಮ್ ಮಲ್ದೀನಿ ಮುಲು ಪಾಪ ಇನಿ ಪೊಪ್ಪಗ್ ವೆಜ್ ಸೊ ಅರೆಗ್ ಬೀಟ್ರೂಟ್ಲ ಬಟಾಟೆಲ್ಲ ಒಂಥರ ಸುಕ್ಕದಲ್ಲಕ ಮಲ್ತೊಂದುಲ್ಲೇರು ಬೊಕ್ಕ ಎಂಕ್ಲೆ ಪೂರ ಐಟಮ್ ಇನಿ ಎಂಕ್ಲೆಗೆ ದಾದ ಪೂರ ಐಟಮ್ ರೆಡಿ ಆತನೆ ಅಂತ ಅನ್ಪೆ ನಾನು ಒಂಜಿ ಕೋರಿ ಏನಮ್ಮ ಕೋರಿ ಕಬಾಬುಲ ಬೊಕ್ಕ ಮೀನು ಫ್ರೈ ಒಂಜಿ ಕೈಪೆರೆ ಉಂಡು
ಓಕೆ ಇಂಗ್ಲ ಐಟಮ್ ಪೂರ ರೆಡಿ ಆಂಡ್ ಓಕೆ ನಾನು ಕೈಪುಗನೆ ಹಾಂ ಕಬಾಬ್ ಅಮ್ಮ ಕೈಪುವರಿಗೆ ಮೀನು ಯಾನ್ ಕೈಪುವೆ ಎನ್ನ ಮೀನು ಮೂಲುಂಡು ಓ ಯಾನ್ ಇತ್ತೆ ಮೀನು ಒಂಜಿ ಮೂಜಿ ತುಂಡು ಮಾತ್ರ ಕೈಪುನು ಎಂಕ್ ಅಮ್ಮಗ್ ಬೊಕ್ಕ ಮೆಗ್ಗ್ಯಾಗ ಬೊಕ್ಕ ಬೈಯಾಗ ಮೇರೆ ಕೈಪುನು ಆಲ್ರೆಡಿ ಅಮ್ಮ ಎಣ್ಣೆ ದೀತೇನೆ ಕೊಂಚ ತುಂಡು ಬೇವ್ರೆ ಬಿಡು ಉಪ್ಪಾಡು ಕಬಾಬ್ ಅಮ್ಮ ಕೈಪುವರಿಗೆ ಮೀನು ಫ್ರೈ ಯಾನ್ ಮಂತ್ವೆ ಉಪ್ಪಾಗ ಪಾಪ ಮುಲ್ಪ ಬೀಟ್ರೂಟ್ಲ ಬಟಾಟೆ ಎಲ್ಲ ಪಾಪ ಬೇಯೊಂದುಂಡು ಓಕೆ ಒಂದೊಂದು ಚೂರು ಬೊಕ್ಕ ಬೀಪಾಗ ನಮ್ಮ ನೀನು ಹಾಂ ಅಂತ ಅವದೀಪ ಅಮ್ಮ ಮುಲ್ಪ ಕಬಾಬ್ ಕೈಪೇರು ಐನ್ ಪಾಡ್ಲಿ ಮೀನು ಕೈಪುಗ ವೀಟಿಯಾ ಪೊಪ್ಪ ಬಾಪ ನಾನ್ ವೆಜ್ ತಿನ್ಪುಜೇರು ಅರೆಗ್ ದೇವಸ್ಥಾನ ಬೋರುಂಡು ಅಂಚಾದ ನಾನ್ ವೆಜ್ ತಿನ್ಪುಜೇರು ಬತ್ತಿ ಬೊಕ್ಕ ತಿಂತ ಬಂಡೇರು ಒಟ್ಟಿಗೆ ದಿಪ್ಪಿನ ಕ್ರಮ ಉಂಡು ಪಂಡ ದುಂಬು ಅಜ್ಜಿ ನಕಲು ತೀರ್ದಿ ನಕಲ ಅಜ್ಜಿ ಅಜ್ಜೆರಾಡು ಉಪ್ಪು ಇರತ್ತೆ ಯಾಕ್ಲೆ ಗೊಂಜಿ ತುಳುನಾಡು ತಟ್ಟಿಗೆ ದಿಪ್ಪಿನ ಕ್ರಮ ಅಂಚದ್ದು ದೀತುಂಡು ತಟ್ಟಿಗೆ ದಿ ಬೊಕ್ಕನೆ ನಮ್ಮ ಒಣಸ್ ಮಲ್ಪನ ಒಂಜಿ ಕ್ರಮ ಉಂಡು ಅಂಚ ಮೂಲು ಅಜ್ಜ ಅಜ್ಜೆರೆಗ್ ಏರ್ಲ ಅಜ್ಜ ಅಜ್ಜೆರಿಂದತ್ತ ಏರ್ ತೀರ್ದಿರಕ್ಲೆಗ್ ಒಂಜಿ ಬಲಸನ ಪದ್ಧತಿ ಓಕೆ ನಾನು ಒಣಸ್ ಮಲ್ಪನ ಇಂಕುಲು ತಟ್ಟಿಗೆ ದೀದ ಆಯ್ ಬೊಕ್ಕ ತಟ್ಟಿಗೆ ದೀತೆರಮ್ಮ ತಟ್ಟಿಗೆ ದೀತಿನೇನ ಏರಣ್ಣ ನೋಡು ಅಂಚದ ಅಮ್ಮ ಉಣ್ಪೇರು ಬೊಕ್ಕ ಎಂಕುಲು ಎಂಕ್ಲೆ ಗಿರೇಟ್ ಒಣಸಿನಿಲ್ಲ ಅಂಚದು ಖುಷಿ ಒಂದುಂಡು ಎಂಕುಲು ಮೂಲು ಬಯ್ಯಾಗ ಒಣ ಸಾದು ಪೋಪಿನಿ ದಯ ಬಂಡ ಬಯ್ಯಾಗ ಎಂಕುಲು ಪೂರ ಪಿರ ಪೋದು ಮಲ್ತದ್ದು ಮಸ್ತ್ ಕಷ್ಟ ಆಪ್ನತೆ ಅಂಚದ ಅಮ್ಮ ಬಯ್ಯಾಗ ಒಣ ಸಾದೇ ಪೋಲೆ ಪಂತೇರು ಒಂದೊಂತೆ ಕಾಯ್ತೀನಿ ಬಯ್ಯಾಗ ಇಪ್ಪಾಡು ಬಂದು ಓಕೆ ಮುಲ್ಪ ಎನ್ನ ಐಟಮ್ ಏನು ತೋಚ್ಪಾವೆ ಕೋರಿದ ಗಸಿ ರೆಡಿ ಆತನ ಮುಲ್ಪ ರೆಡಿ ಆತನ ಮೀನು ಸಾರು ಮಂಗುಡೆದ ಗಸಿ ನಂತೆ ಅಮ್ಮ ಇಲ್ಲ ಕೊನೆರೆ ಕೊರ್ಪೇರಿಗೆ ಸ್ವಲ್ಪ ಕಬಾಬು ಒಕ್ಕ ಮೀನು ಫ್ರೈ ಬೇರೆ ಐಟಮ್ ಓಕೆ ಬಲ್ಲೆ ಒಣಸ್ ಮಲ್ಪುಗ ಅಮ್ಮ ಇರ ಬಲಸಿದೇರು ಮೀನ್ದ ಸಾರು ಮಲ್ತಿತ್ತೇರು ಬಂಗುಡೆದ ಮಸ್ತ್ ಲಾಯ್ಕ್ ಆತನ ಅಮ್ಮ ಪಾಪ ಎಂಕೋಸ್ಕರ ಸಾರು ರೆಡಿ ಮಲ್ತೀನಿ ಈಚಿಂದ ಯಾನ್ ಬೊರ್ಚಿ ಪಂಡೆ ಇರೆಗ್ ದಯ ಬಂಗ ಅಂದ ಇಟ್ಟದು ಆದ ಬಂಗೊಂಡು ಈ ಪತ್ತೊಂದು ಪೋಲ ಪಂಡೇರು ಪಂಡೆ ಇಂಕ ಅಮ್ಮನ ಕೈ ರುಚಿ ಮಸ್ತ್ ಇಷ್ಟ ಅಂಚದು ಯಾರು ಪಾಪ ಎಂಕೋಸ್ಕರ ಬಂಗುಡೆ ಸಾರು ಮಲ್ತೀನಿ ನಿಕ್ಲ ಎಂಜಿ ತೋಪಿನ ಅಲ್ಪ ದೀಪಿನ ಗಾಡಿ ಬರ್ಪುಂಡಿ ಮಲ್ಲ ಮಲ್ಲ ಗಾಡಿ ಮುಲ್ಪ ಮಕ್ಕಳ ಆಶೀರ್ವಾದ ನಕಲ ಬರ್ಪುಂಡಿ
ಇರೇಗ ಪಚವತನ್ರೆ ಅವರಿಗೆ ಬೆಡ್ಗೆ ಇಂದು ಪಾಡ್ಯಾರ ಅವರಿಗೆ ಬೆರಿಬೇನೆ ಅಂತ ಅಮ್ಮ ಗಂದು ಸಿಂಗಲ್ದ ಸಿಂಗಲ್ದ ಜಪ್ಪರ್ ಹಾಂ ನೆಲ್ಲೈ ಹೆಂಗೆ ಕಾವಂದಿ ಹಾಂ ದಿಲ್ಲ ಅಲ್ಲ ಎತ್ತಿರ್ತದೆ ಲಾಯ್ಕೊಂಡು ಸ್ಪಂಜ್ ಗಾಡಿ ಬರೀಕ್ದಿಲ್ಲ ಒಕ್ಕ ಪತ್ತಲೆ ಒಕ್ಕೈ ಒಣಸದ್ ಪುಯ್ పోయేరా పోపి పోపుండా పోపి నిజ నిಜ ಓ ಅಲ್ಪ ತಾರುಂಡಿ ಅಂದ ಅಲ್ಪ ಕೂಡ ತಿರ್ತು ಬರೋಡ ತನ್ ದಿಯರ್ ಜಾಗಿಜ್ಜಿ ವೈಟೆ ಐಟೆ ತಾರುಂಡು ಐಟೆ ಅಯ್ಯ ಅಲ್ಪ ದಿಲಿ ಅಲ್ಪ ತಿರ್ಗ್ಯಾರಪ್ಪ ಜಂಚ ಕ್ರಾಸ್ಡ್ ಕೂಡ ಮಿತ್ತೆಕೊನೆ ಇರಾರು ಮಿತ್ತುಕೊ ನೋಡ್ಚಿ ಅಲ್ಪನೇ ಕ್ರಾಸ್ ತಿರ್ಗದಿಲೆ ಹೇಮೆಲ್ಲ ಯಾವ ಬ್ಯಾಕ ನೋಡ್ಚಿ ಯಾವ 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 ಅಂದೆ ಯಾನ್ ಪಂಡೆ ಬಲ ಅಂದ್ ಯಾನ್ ವಾರಕ್ಲೆ ಕಾಸ್ಕೊರ್ರೆಣ್ಣು ಪಾರ್ ಬತ್ತೀನಿ ಕಾಸ್ಕೊರ್ರೆಣ್ಣು ಪಾರ್ ಬತ್ತೀನಿ ಅಮ್ಮಗ ಬೆರಿವೇನೆ ಅಂಚದು ಪಾಪ ಜೆಪ್ಪರೆ ಬೇಡದ ಅಂದುಜ್ಜಿ ಅಂಚದು ಹಬ್ಬೇಡೆ ಅನ್ ಕಂಡ್ರೆ ಬಂಡೆ ಕನಲೆ ಬಂದು ಸೊ ಅಮ್ಮ ಗೊತ್ತುಜ್ಜಿ ಕಂಡ್ರೆ ಪಂತಿನ ಯಾನ್ ಪಾಪ ಹಸ್ಬೆಂಡ್ ಪತ ಮೈದೇರು ಹಾಂ ಗಾಳಿ ಕಮ್ಮಿ ಉಂಡತೆ ಯಾಲತಿ ಕನಲೆ ಇರು ಮೂಲೆ ಟೈಮ್ ವೇಸ್ಟ್ ಮಾಡ್ತೊಂದಿಲ್ಲ ಓಕೆ ಅರೆ ನಾಚಿಕೆ ಪುಣ್ಗೆ ಪತ್ತೋನರೆ ತುಳು ಎಂಡ ಕೊಡ್ತೀರೇ ನಾಚಿಕೆ ಪುಣ್ಗೆ ಪತ್ತೋನೆ ರೇ ದುನ್ನೋಂಡು ಮಾರ್ಯಾರ ಅಮ್ಮ ಹುಯ್ ಅಂತೂ ಅಡೆಗೆ ಕೊನಕ ಎತ್ತುಗ ಪಾಪ ಅಮ್ಮನ ಮಂಚವದ ಬೆಡ್ ಪೋತುಂಡು ಆರ್ಗ ಖಾಲಿ ಮಂಚವಡ ತೊಂದಿತ್ತೇರು ಪಜೆಬಾರ್ದು ಸೊ ಅವ್ರಿಗೆ ಜೋರು ಬೆರಿವೇನೆ ಅಂಚಾದ ಅಮ್ಮ ಗೊತ್ತುಜಿ ಒಂದು ಸರ್ಪ್ರೈಸ್ ಆದಾರೆ ಕೊನೊಪ್ಪಿನಿ ತುಕರ್ನ ರಿಯಾಕ್ಷನ್ ಎಂಚೊಪ್ಪುಣು ಬಂದು ಅಮ್ಮ ಪೊಗ್ನ ಗೆಜ್ಜಾಂಡು ಮಿಯರ್ ಓದಿತ್ತೇರು ಸೊ ತೂಕ ದೇ ಇರೆಗ್ ಜಪ್ಪೆರೆ ಇರೆಗ್ ಬೇರೆ ಬೇನೆ ಆಯ್ತಾ ಅಮ್ಮಗೆ ಮಸ್ತ್ ಖುಷಿ ಅಂಡ ಸೊ ಯಾನ್ ಬೆಡ್ನ ಸೆಟ್ ಮಲ್ ತೊಂದುಲ್ಲೆ ಲೈ ಅವು ಎಡ್ಡಂಡ ಬಂದು ಟ್ರಯಲ್ ಮಲ್ತು ತೊಂದುಲ್ಲೆ ಲಾಯ್ ಕಾಪುಣ ಬಂದು ಪಂಡ ಎಂಕುಲೆ ಅವು ಆನಿ ಬಂದಾಗ ಅವು ಬೆಡ್ ಅರ್ನ ವಾಸನೆ ಬರೋಂದಿತ್ತು ಅಂಚದು ಪಿದೈ ಪಾಡ್ದಿತ್ತ ಯಾನ್ ನಮ್ಮಲ್ಲ ದೊಂಬುಗು ಅವು ಎಂಕುಲು ಉಲೇಪ್ನಾಗ ಅವು ಬರ್ಸ ಬರ್ತನೆ ಸೊ ಚಂಡಿ ಆಡ ಅಂಚ ತಾಲ ಮಲ್ಪಲ ಕೆಚ್ಚಿ ಓಕೆ ಅಮ್ಮ ಗೊಂಜಿ ಬೆಡ್ ಕಂದ್ ಕೊರಿಯ ನಾನು ಎಂಕುಲು ದೇವಸ್ಥಾನ ಪಿದಾಡಿಯ ದಾದಾಂಡ್ ನಲ್ಲೇಜಿ ಓಕೆ ಒಂದು ಎಂಕುಲು ಕೈಕಂಬ ಪಿದಾಡಿಯ ಯಾನ್ ಪೋಪಿನೇಟಿಜ್ಜಾಡ್ ಹುಚ್ಚಿಂದಿತ್ತು ನನ್ನ ಮನಸ್ಸಿಗೆ ಯಾನ ಡ್ರೆಸ್ ಇಲ್ಲ ಪತ್ತ ಮೈಜಿ ಆಂಡ್ ಅಮ್ಮಲ ತೂತಿಜೀರು ಅಮ್ಮಲ ಪೂತಿಜೀರು ಎಂಕುಲು ಪೋಪ ಬಂದು ಅಂಚದ ಎಂಕುಲು ಪಿದಾಡಿಯ ಹಬಿಲ ಬತ್ತಿರತ್ತ ಎಂಜಿರಪ್ಪ ಕೈ ಮುಗಿದು ಬರ್ಕಂದ ಪೋಪಿನ ಬರ್ಪಿನಿ ಇಂತರೇಜಿ ಕೈ ಮುಗಿದು ಬರ್ಪಿನಿ ಸೀದಾ ಬೊಕ್ಕ ಇಂಗ್ಲೇ ಪೋಡತ್ತೆ ಪಿರ ಪೂರ ಬೆಳ್ಮನು ಬೋಡು ಒಣಸಾದ ಪೋಪಿನಿಂದ ಅಮ್ಮ ಬಿದ್ದಾಡ್ದಿರು ಪದ ಮಿತ್ತಿಯೇ ನಮ್ಮ ಗಾಡಿ ದಿಯ ತಿತ್ತು ಬೊಕ್ಕ ಬ್ಲಾಕ್ ಆವಂಡ ಮೀನಿಂದ ಎನ್ನದು ಕೈಕಮ್ಮದ ಗಣಪತಿ ತೂತು ನಿಜವಾದ ಮಸ್ತ್ ಖುಷಿ ಆಂಡ್ ಗಣಪತಿದ ಫೋಟೋಸ್ ಹೊರಗೆತ್ತದು ಅಲ್ಪ ಟಿಫಿನ್ ಇತ್ತಂಡು ಟಿಫಿನ್ ದಕ್ಲಿಗೆ ಟಿಫಿನ್ ಚಾ ಒಣಸಲ ಇತ್ತಂಡು ಒಣಸ್ ಮಲ್ತು ಜಂಗುಲು ಇಲ್ಲಲ್ಲ ಮಲ್ತಿತ್ತಿರತ್ತೆ ಅಮ್ಮ ಬೊಕ್ಕ ಮುಲ್ಪ ಪೊಪ್ಪತ್ತುಲೆ ಇನಿ ಬೇರೆ ಪುರ ಬುಡ್ದು ಆರು ಒಣಸ್ ಬಲ್ಸೊಂದುಲ್ಲೇರು ಖುಷಿ ಆಂಡ್ ಸೇವೆ ಎಲ್ಲ ತೂದು ಓಕೆ ನಮ್ಮ ಭತ್ತ ನಮಕ್ ಟೈಮ್ ಇಜ್ಜಾಂಡು ಇಲ್ಲ ಬರೋಡಿತ್ತಂಡು ಮುಲ್ಪ ತುಲೆ ಎಂದು ದೇವರನ ಟ್ರಕ್ ಸೊ ಅಲ್ಪ ತೂದು ಅವೇನು ಮುಲ್ಪ
ಹಸ್ಬೆಂಡಿಗೆ ಕಾರ್ನ್ ಹೊಡಿತಾನೆ ಅಂಜಾದು ಮುಲ್ಪ ಪೂರ ಗುರ್ತದಾಗ್ಲಾನೆ ಅಂಗಡಿ ಪೋಯಿ ಪಾತೆರ್ಗ ಬೇರೆ ನಮ್ಮದು ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರಾ ನೀಕು ವ್ಲಾಗ್ ಎಂತ ಮಲ್ಪಂದು ಇಂಚ ಗೊತ್ತು ನೀಕು ಬರ್ತಾನೆ ನೀಕು ತೂಪು ಜರ್ಬಕ ಬರ್ಪಿನ ಇಂಚ ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ತೂಲೆ ಬೊಕ್ಕ ನೀಕು ದಿನೋಲ್ಲ ತೂಲೆ ವಿಡಿಯೋ ಎನ್ನಂತೆ ಒರ್ಮಸಾರ ಚಿಲ್ಲರಾಂಡು 9:30 ಮುಟ್ಟಾಂಡು ಬಾಯ್ ಎಡ್ಡಾಡ್ ಇಂಪ್ರೂವ್ ಆಡ್ ನೀಕ್ಲ ಬಿಸ್ನೆಸ್ ಇರ್ನಿಂಚಿನ ಬಿಸ್ನೆಸ್ ಒಂದು ಚರ್ಮೂರಿ ಕೊರ್ಲೆ ಇರೇ ಕೊಂಚ ಬೇರೆ ಮಲ್ಪದ ಒಂದು ಚರ್ಮೂರಿ ಕೊರ್ಲಿ ಬೇರೆಂಗಿಲ್ಲ ಗುರ್ತದಾರು ಒಂಚಿ ಮುಲ್ಪ ಗುರ್ತದಿನ ಅಂಗಡಿದ ಕುಳಿತೇರು ಸೊ ಅಕಲ್ಡ ಪುರ ನಮ್ಮ ಚರ್ಮುರಿ ಒಯ್ಯಡ ಟ್ವಿಸ್ಟರ್ ಪುರ ಗೀತೊಂದು ನಮ್ಮ ಸೀದೆ ಇಲ್ಲ ಬತ್ತದು ಕಬಾಬು ಮೀನು ಪುರ ಕಾಯ್ತದು ಒಣಸ್ ಮಲ್ತಿರ್ದು ಮುಲ್ಪ ಅದೇನು ಬಿದಾಡುವ ಇಂಕುಲು ಗಂಟೆ ಅದನ್ನು ಕಾಲ್ ಕಮ್ಮಿ ಎನ್ಮ ನಾನು ಅಮ್ಮಗೆ ಬಾಯ್ ಮಲ್ಪನ ಟೈಮು ಮೆಗ್ಗೆ ಗಣಪತಿ ದೈತುವರೆ ಪೋದಿತ್ತೆ ಅಮ್ಮ ಮುಲ್ಪ ತಾರಾಯಿ ಬೊಕ್ಕ ಕಜಿಪ್ ರೆಡಿ ಮಲ್ತೀತೀರು ಬರ್ಬಾ ಬಾಯ್